ಸ್ಲೈಸ್ ಲೆಕ್ಕ ಮಲ್ತದ್ದು ಲೈಟ್ ಅಡೇಗೆ ಚೂಚೂರು ಪಾರ್ದು ಬಿಡ್ತಾವು ಅಡೇಗೆ ಕರಗದು ತಂದೂರಿ ರೆಡಿ ಆತನ ತುಳೆ ಹರಿ ತಂದೂರಿ. ಹಾಯ್ ನಮಸ್ತೆ. ಯಾನನಿಗಲ ಮೋಕೆದ ತುಳುನಾಡ ಪೊಣ್ಣು ವಿಲೇಜ್ ಸ್ಟಾರ್ ಹರಿಣಿಜಯಂತ್ ಇನ್ನಿದಾದ ಗೊತ್ತುಂಡೆ ಇನ್ನಿತ ವಿಡಿಯೋ ಇನ್ನಿತ ಬ್ಲಾಗ್ ಮಸ್ತ್ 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 ಸ್ಪೆಷಲ್ ವ್ಲಾಗ್ ಇನ್ನಿತ ದಾದ ಪನ್ನಂಡ ಒಂತುಲೆ ಒಂದು ನಿಮಿಷ ಒಂತುಲೆ ಅತ್ತು ನಿಖಲತ್ತು ಒಂತುಲೆ ಯಾನು ಒಂತುವೆ ಒಂದು ನಿಮಿಷ ಶೇಖ ಒಂದುಂಡು ದಾದ ಪನ್ನಂಡ ಇನಿ ದಾದ ಗೊತ್ತುಂಡೆ ಸ್ಪೆಷಲ್ ದಾದ ಪನ್ನಂಡ ಇನಿ ಎಂಕಲೆಗ್ ರಜೆ ಅಂಚ ಇನಿ ಒಂಜಿ ಚಿಕನ್ ಕಂತದು ಒಂಜಿ ಚಿಕನ್ ತಂದೂರಿ ಮಲ್ಪುಗ ಪಂಡದು ನೇರು ದುಂಬು ಒಂಜಿ ಮಲ್ತದೆ ಅಂಡ ಇನ್ನಿ ಸ್ಪೆಷಲ್ ಯಾನೆ ಮಸಾಲೆ ಪೊತ್ತುದು ಫ್ರೈ ಮಲ್ತದು ಮಸಾಲೆನು ಪೊಡಿ ಮಲ್ತದು ಒಂಜಿ ಟ್ರೈ ಮಲ್ಪುಗ ಎಣ್ಣನೆ ಒಂಜಿ ಓನ್ ರೆಸಿಪಿ ತಂದೂರಿ ಮಲ್ಪುಗ ಪಂಡದು ಪಿದೋಡು ಒಂದುಲ್ಲೆ ಬಳೆ ಇತ್ತೆ ನಮ್ಮ ಕೋರಿನಿ ಚೋಕುಡು ಲುಂಬುದು ಲೈಕ್ ದಾತಪುರ ಪಾಡುನು ಒಂದು ಯೋಚನೆ ಮಲ್ತದು ಪಾಡುಗ ಫಸ್ಟ್ ಓಕೆನಾ ಅದೇ ಪಂಡ ಯಾನೇ ಮಸಾಲೆ ಮಲ್ತದು ಐಕ್ ಒಂಜಿ ಎಕ್ಸ್ಪೆರಿಮೆಂಟ್ ಕೋರಿಗೆ ಮಲ್ಪುನು ಫಸ್ಟ್ ಟೈಮು ಅಂಚ ಪೋಯಿ ದಾದ ತೂಪರ್ ಎರೆಗೆ ಪುರ ಕೋರಿ ಇಷ್ಟ ಉಂಡು ಬೇಗ ಬೇಗ ಬಲ್ಲೆ ಮಾತಾ ಇರಲ್ಲ ಓಕೆ ಒನ್ಸ್ ದ ಟೈಮ್ಗೂ ರೆಡಿ ಆಗೋಡು ಅಂಡ ಫಸ್ಟ್ ಯಾನ್ ಟೇಸ್ಟ್ ತೂಪೆ ಬೊಕ್ಕನೆ ಕುಲು ಬಲ್ಲೆ ಓಕೆ ಬಲ್ಲೆ ದಾದ ತೂಪಿನಿ ಬೇಗ ಬೇಗ ಪಿದಾಡ್ಲಿ ಪೊಯ್ ಬೇಗ ಪೊತ್ತಾಂಡು ಉಪ್ಪು ಮಂಜಲ್ದ ಪೊಡಿ ಟರ್ಮರಿಕ್ ಒಂದು ಮಿಕ್ಸ್ ಮಲ್ತದು 5 ನಿಮಿಷ ದೀಕ ಓಕೆ ಇತ್ತೆ ನಮ್ಮ ಚಿಕನ್ ತಂದೂರಿ ಮಲ್ಪರೆ ದಾದಾಪುರ ಇಂಗ್ರೀಡಿಯೆಂಟ್ಸ್ ಬೋರ್ಡು ಪಂಡದು ನಮ್ಮ ಇತ್ತೆ ಸೆಲೆಕ್ಟ್ ಮಲ್ಪುಗ ಬಲ್ಲಿ ಮುಲ್ತುಲೆ ಫಸ್ಟ್ಗೆ ನಾನು ಮುಲು ಒಂಜಿ 4 ಏಲಕ್ಕಿ ಇದೆ ತೊಂದೆ ಒಂಜಿ ಆಜಿ ಏಲಿಯನ್ ಒರ್ಂಬ ಲವಂಗದೆ ತೊಂದೆ ಒಂಜಿ ತುಂಡು ಚೆಕ್ಕೆದೆ ತೊಂದೆ 2 ಟೇಬಲ್ ಸ್ಪೂನು ಬ್ಲ್ಯಾಕ್ ಪೆಪ್ಪರ್ ಕರಿಮೆಣಸು ತೂದುಪಾಡು 2 ಟೇಬಲ್ ಸ್ಪೂನು ಕೊತ್ತಂಬರಿ ಬೀಜ 1 ಟೇಬಲ್ ಸ್ಪೂನು ಜೀರಿಗೆ 1/2 ಟೇಬಲ್ ಸ್ಪೂನು ಸೋಂಪು ಕಾಲು 2 ಹಸಿಮೆಣಸಿನಕಾಯಿ ಪಚ್ಚೆ ಮುಂಚಿ ನಮ್ಮದಾದ ಅನ್ಪುಣ್ ಕಾಯಿ ಮುಂಚಿ ಬೊಕ್ಕ ಶುಂಠಿ ಒಂತೆ ಒಂಜಿ 5 ಆಜಿ ಎಸಲ್ ಬೆಳ್ಳುಳ್ಳಿ ಡ್ರೈ ಫ್ರೈ ಮಲ್ಪುಗ ಎಣ್ಣೆ ಪಾಡರಿಜ್ಜಿ ಒಂದು ಪುಡಿ ಮಲ್ಪರೆಂಡು ಫ್ರೈ ಮಲ್ತದೆ ಬೊಕ್ಕ ಓಕೆ. ಇವಾಗ ನಾನು ಈಗ ಇದಕ್ಕೆ ಮಿಕ್ಸಿಯಲ್ಲಿ ಇದು ಮಾಡಿ ತಂದಿದ್ದೇನೆ ಸಣ್ಣ ಮಾಡಿ. ಈಗ ಇದನ್ನು ನಾವು ಇದಕ್ಕೆ ಹಾಕುವ ಚಿಕನಿಗೆ
ಇದಕ್ಕೆ ಹಾಕಬೇಕು ಎಲ್ಲ. ಆಮೇಲೆ ಇದಕ್ಕೆ ಇದು ಕಲ್ಲರ್ ಚೇಂಜ್ ಬರ್ತದೆ. ಇದಕ್ಕೆ ಕಲ್ಲರಿಗೆ ನಾನು ಚಿಲ್ಲಿ ಪೌಡರ್ ಹಾಕ್ತಾಯಿದ್ದೇನೆ. ಇದು ತುಂಬ ಖಾರ ಇಲ್ಲ, ಇದು ಕಲ್ಲರ್ ಮಾತ್ರ. ಅದಕ್ಕೆ ನಾನು 2 ಟೇಬಲ್ ಸ್ಪೂನು ಚಿಲ್ಲಿ ಪೌಡರ್. ನಮ್ಮ ಊರಲ್ಲಿ ಕಾಶ್ಮೀರಿ ಚಿಲ್ಲಿ ಹೇಳ್ತೀವಿ, ಅದೇ ಥರ ಇಲ್ಲಿ ಮಲೇಷ್ಯದ್ದು. ಇದು ಮಲೇಷ್ಯಾ ಚಿಲ್ಲಿ. ಎಷ್ಟು ಬೇಕಾದರೂ ಹಾಕಿದ್ರೂ ಕಲ್ಲರ್ ಅದೇ ಕಲ್ಲರ್ ಬರ್ತದೆ, ಖಾರ ಇಲ್ಲ. ಆಯಿತಾ. ನ್ಯಾಚುರಲ್ ಯೋಗರ್ಟ್ ನಾನು ಯೂಸ್ ಮಾಡ್ತಾ ಇದ್ದೇನೆ ಇದಕ್ಕೆ. ನಿಮ್ಮ ಮನೆಯಲ್ಲಿ ಎಂಥ ಯೋಗರ್ಟ್ ಇರ್ತದೆ, ಮೊಸರು ಇರ್ತದೆ, ಅದು ಹಾಕಿ ಆಯಿತಾ. ನಿಮಗೆ ನೋಡಿ ಹಾಕಿ. ನಾನು ಅಂದಾಜಿಗೆ ಹಾಕ್ತಾಯಿದ್ದೇನೆ, ಸ್ವಲ್ಪ ಮಸಾಲೆ ಬರಲಿಕ್ಕೆ ಅಷ್ಟೇ. ಇದು ಸ್ವಲ್ಪ ಸಾಫ್ಟ್ ಆಗ್ತದೆ ಚಿಕನ್. ಓಕೆ, ದಾದೆ ಗೊತ್ತುನಿ ಏನೊಂಚೂರು ಕನ್ನಡೋಡು ಬನ್ನಿನಿ. ಕೆಲವರು ಕನ್ನಡದ ಕುಲ್ಬುರು ಉಳ್ಳಿರತ್ತೆ ಅಂಚ. ಓಕೆ, ಇತ್ತ ನಮ್ಮ ಒಂದೇನು ಮಿಕ್ಸ್ ಮಲ್ಪುಗ. ಸಾರಿ, ಕೈಟೆ ಮಿಕ್ಸ್ ಮಲ್ಪೆ. ಓಕೆ, ನಿಕ್ ನೀರು ಪೂರ ಪಾಡೊಡ್ಚಿ ಖಾಲಿ ಒಂದುವೆ ಇಂಚನೆ ಪಾಡ್ಲೆ ನೀರು ಪಾಡ್ರೆ ಪೋಡ್ಚಿ ಅವು ಒಂತ ಪೊರ್ತಾನ ಕೋರಿದ ದೆಟ್ಟು ಪೂರ ಉಪ್ಪುಂಡು ನೀರ್ದ ಅವು ಪಿದಾಯ ಬರ್ಪುಂಡು. ಓಕೆ, ನಿಕ್ಲೆ ಕಲ್ಲರ್ ಬೋಡಿತ್ತು ನನ್ನಲ್ಲ ಪಾಡ್ಲೆ ಎಂಕ ಪೋಡಿಗೆ ಹಾಪುಂಡು. ಕಲ್ಲರ್ ಪಾಡ್ರೆ ಕಲ್ಲರ್ ಹತ್ತು ಮುಂಚಿ ಪಾಡರೆ. ಓಕೆ, ನಾನು ಆಲ್ರೆಡಿ ಪೆಪ್ಪರ್ ಮಸ್ತ್ ಪಾರ್ದೆ ಪಕ್ಕ ಟಾಯ್ಲೆಟ್ ಬರಂದು. ಎಂಕ ಖಾರ ದುಂಬೇ ಖಾರ ಆಪುಜಿ ಎಂಕ ಖಾರ ಪೋಡಿಗೆ ಅಕ್ಕ ನಮಕ್ ಮುಂಚಿದ ಖಾರ ಜಾಸ್ತಿ ಅತ್ತೆ. ಓಕೆ, ನೀವು ನೋಡಿ ಹಾಕಿ ಆಯಿತಾ. ಚಿಲ್ಲಿ ಇಲ್ಲೆಲ್ಲ ರಡ್ತದೆ, ಚಿಲ್ಲಿ ಎಲ್ಲ ಕೋಳಿಗೆ ಹಾಕುವಾಗ. ಓಕೆ, ನೋಡಿ ಇದರಿದ್ದೆಲ್ಲ ಹೀಗೆ ಹೋಗಬೇಕು ಒಳಗಡೆ, ಹೀಗೆ ಹೋಗಬೇಕು. ಕಲ್ಲರ್ ನೋಡಿ, ನಿಮಗೆ ತುಂಬ ಕಲ್ಲರು ಬೇಕು ಆದರೆ ನೀವು ಮತ್ತೆ ಕೂಡ ಹಾಕ್ಬೋದು. ಇದು ಮುಂಚಿದು ಪೊಡಿ ಹಾಕಬೇಕು ಇದಕ್ಕೆ, ಸರಿ ಹಾಕಿ ಮುಂಚಿದು ಪೊಡಿ. ಮತ್ತು ಇದನ್ನು ಮ್ಯಾರಿನೇಟ್ ಮಾಡಲಿಕ್ಕೆ 1 ಗಂಟೆ 2 ಗಂಟೆ ಕೂಡ ಇಡ್ಬೋದು, ನಿಮ್ಮ ಇಷ್ಟ. ಓಕೆ, ತುಂಬ ಹೊತ್ತು ಇಟ್ಟರೆ ತುಂಬ ಚೆನ್ನಾಗಿ ತಿನ್ಬೋದು, ರುಚಿ ಚೆನ್ನಾಗಿ ಬರ್ತದೆ. ಓಕೆ, ಮತ್ತು ನಾವು ಬೇಯಲಿಕ್ಕೆ ಇಡುವಾಗ ಇದರ ಒಳಗಡೆ ಆನಿಯನ್, ಪೊಟ್ಯಾಟೊ, ಟೊಮ್ಯಾಟೊ, ಚಿಲ್ಲಿ ಮತ್ತು ಬೆಳ್ಳುಳ್ಳಿ ಎಲ್ಲ ಒಳಗಡೆ ಹಾಕಿ ಮಾಡ್ಬೋದು. ನಾನಿವತ್ತು ಏನೂ ಹಾಕೋದಿಲ್ಲ. ಇದಕ್ಕೆ ಮುಂಚೆ ಒಂದು ನಾನು ಮಾಡಿದ್ದೆ ಸೇಮು. ಇವತ್ತು ಏನೂ ಹಾಕೋದಿಲ್ಲ, ಸೇಮ್ ನಾರ್ಮಲ್. ಓಕೆ, ನೋಡಿ ಮಸಾಲೆ ಹಾಕಿ 1 ಗಂಟೆ ಹೀಗೇನೆ ಇಡೋಣ. ಇದು ಚೆನ್ನಾಗಿ ಮಲಗಲಿ. 1 ಗಂಟೆ ನಂತರ ಬಂದು ನಾವು ಇದನ್ನು ಎಬ್ಬಿಸೋಣ. ಓಕೆ, ಬನ್ನಿ ಹೋಗೋಣ. ಮಸಾಲೆ ಹಾಕಿ ಆಯಿತಾ. ಮಸಾಲೆ ಹಾಕಿ ಮೇಲೆ ನಾವು ಅಲ್ಲಿ ಇಡೋಣ. ಇದರದ್ದು ಖಾಲಿ ಹಾಕೋ ಮೇಲೆ ನೋಡ್ತಾ ಉಂಟು. ಇದು ಕಾಲು ಸರ್ತಾಗೋದಿಲ್ಲ, ಹೋಗಿ ಮತ್ತೆ ಬೇಯುವಾಗ ಸರ್ತಾಗ್ತದೆ. ಕೊತ್ತಂಬರಿ ಸೊಪ್ಪು ಕಟ್ಟು ಮಲ್ಪುಗ, ಒಂದು ಬೇವಿನ ಸೊಪ್ಪು, ಕರಿಬೇವು ಸೊಪ್ಪು. ಹೆಂಗೆ ಪಾಡುವೆರೆ ಗೊತ್ತು ಚಂದ, ಹೆಂಗೆ ಪಾಡೊಂದಿಲ್ಲ. ಇಂಚ ರೌಂಡ್ ಕಟ್ಟು ಮಲ್ಪೋದು ನೀರುಳ್ಳಿ. ನಮ್ಮ ಯಾಪಲ್ಲ ಎಲ್ಲೆಲ್ಲಿಯ ಕಟ್ಟು ಮಲ್ಪತ್ತೆ ಅಂಚತ್ತು ಒಂದು ಎಂಕ್ಲ ಈಸಿ ಹೆಂಗೆ ನೀರುಳ್ಳಿ ಬಂದು ಬರಿ ಇಂಚ ರೌಂಡ್ ಕಟ್ಟು ಮಲ್ಪಲೆ. ಇಲ್ಲ ಟೊಮೆಟೊ ಅಲ್ಲ, ಇಂಚನೆ ಉದ್ದ ಕಟ್ಟು ಮಲ್ಪಲೆ. ರೆಡಿ, 1 2 3 ಸ್ಟಾರ್ಟ್. ಮುರ್ತುಲೆ ಯಾಕಂದ್ರೆ ನಮ್ಮ ಮಿಕ್ಸ್ ಮಲ್ತಿದ್ದೀನ ತಂದೂರಿ ಚಿಕನ್ ಇನ್ನು ನಮ್ಮ ಇತ್ತ ರೆಡಿ ಆಯ್ತು. ನಮ್ಮ ಇತ್ತ ಸ್ಟಾರ್ಟ್ ಮಲ್ಪುಗ ಕುದರ್ದಾದ ಬಂದಿತ್ತತೆ ಆನೆ ಕುದರ್ದಾಲಜ್ಜಿ ಆನೆ ಹೊಸತ್ತು ಕಂಡು ಬರ್ತಿದ್ದೀನಿ. ಕುದರ್ ಹರಿ ಚಿಕನ್ ತಂದೂರಿ ನಮ್ಮ ಇತ್ತ ಸ್ಟಾರ್ಟ್ ಮಲ್ಪುಗ. ಬಲೆ ಗ್ಯಾಸ್ ಆನ್ ಮಲ್ಪುಗ ಫಸ್ಟ್. ಓಕೆ, ಸಿಮ್ಮುಡ್ದೀತೆ ಆನೆ ಇತ್ತ ನಮ್ಮನೆಗೆ ಫಸ್ಟ್ಗೆ ಬೆಣ್ಣೆ ಪಾಡುಗ.
ಒಂಜಿ ತುಂಡು ಫಸ್ಟ್ ಬೆಣ್ಣೆ ಪಾಡ್ದೆ ಪಂಡೇಜಿನ ಕಂಟು ಹೋಗ್ಲು ಓಕೆ ಒಂಚೂರು ಗ್ಯಾಸ್ ಕೊಡ್ತಾನೆ ಹಾಕೊಂತುಂಡು ಬೇಪನ ಕಪ್ಪ ಬಂದಿದ್ದಿಂದ ಓಕೆ ಮತ್ತೆ ನಮ್ಮ ಉಡಂತುಂಡು ಪಾಡ್ಗ ಬೆಣ್ಣೆ ಅಡೇಗೆ ಕರಗಡವು ಒಂದು ಕರಗಡ ಒಂದಿಚ್ಚಿ ಮತ್ತೆ ಒಟ್ಟಿಗೆ ಕರಿಬೇವು ಸೊಪ್ಪು ಪಾಡ್ಗ ಚೂರು ಆಯ್ತು ಒಟ್ಟಿಗೆ ನೀರುಳ್ಳಿ ಪಾಡ್ಗ ಒಂದಲ್ಲ ಬೇಯೋಡೊಂದಿದ್ದ ನಮ್ಮ ತಂದೂರಿ ಮಲ್ಪುನಾಗ ಕೋರಿ ಪಾಡಿ ಬೊಕ್ಕ ಇಟ್ಟೆ ಬೇಯ್ಪುನವು ಓಕೆ ಇಂಚ ಪಾಡ್ಗ ಸುತ್ತವನೇನು ಬೆನ್ನೇನು ಒಂಚೂರು ಇಂಚ ಮಲ್ಪುಗ ಅನ್ನಲೇನು ಫುಲ್ಲು ಇಂಚ ಸೋಪು ಬೊಕ್ಕ ಬರ್ತಂಗ ಪಾಡ್ಗ ನೀರುಳ್ಳಿ ಪಡಿ ಇಂಚ ಪಾಡ್ಗ ನೀರುಳ್ಳಿ ಪುರ ಇಂಚ ಒಂದು ಟ್ಯಾಪ್ ಆಡುಂಡು ಪಂಡ ಒಂದು ಲೈಟ್ ಒಂಚೂರು ಕರಂಚುಂಡು ಐಕೋಸ್ಕರ ಬೊಕ್ಕ ಟೊಮೆಟೊ ಕಟ್ಟು ಮಲ್ತದಿನ ಸ್ಲೈಸ್ ಟೊಮೆಟೊ ಉಂಡು ನೆಲ್ಲ ಪಾಡ್ಗ ಇಂಚೆನೆ ಪೂರ ಲೈನ್ ಹಿಡ್ದೀಕ ಮತ್ತೆ ಮೇಲ್ಡು ಬೊಕ್ಕ ತುಂಡು ತುಂಡು ಬೆಣ್ಣೆ ಪಾಡೊಂದು ಬೊಕ್ಕ ಓಕೆ ತೂಲೆ ಇತ್ತೆ ಈ ಕೋರಿದ ಒಂದುಂಡತ್ತೆ ಕೋರಿ ಮಲ್ತದಿನ ಒಂದು ನೆಕ್ಕೊಂಚೂರು ಏನು ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲ ಒಂದ ಮುಡ್ದೀಕ ಬೊಕ್ಕ ಒಂದೇನು ಇಂಚ ದೀಕ ಕೋರಿ ನಿತ್ತೆ ಮೆಲ್ಲದೆತ್ತದು ನೇತ ಮಿತ್ತು ಪಾರ್ದು ಬಿಡ್ಕ ಟೈಟ್ ಇಡು ಓಕೆ ನೆತ್ತ ಮಸಾಲೆಲ್ಲ ನೆಕ್ಕು ಪಾರ್ದು ಬಿಡ್ಕ ಖಾರ ಪೂರ ತೋಜೊಂದುಂಡು ಈಗ ಮಸಾಲೆಯನ್ನು ಪೂರ ಇಂಚ ಪಾಡ್ಗ ಗ್ಯಾಸ್ ಮಾತ್ರ ಸಿಮ್ ಮುಡ್ದಿ ಓಡು ಇಜಿ ನಾಡಿ ಪತ್ತುಂಡು ಆಲ್ರೆಡಿ ಕಪ್ಪ ಆಪುಂಡೆವು ಇಜಿನಲ್ಲ ತಂದೂರಿ ಕಪ್ಪ ಅಂಡನೆ ಈಗ ತಂದೂರಿಂದ ಪುದರ್ ಒಂದು ಸ್ಪೆಷಲ್ ತಂದೂರಿ ಓಕೆ ಓಕೆ ಬೇಯದು ಪಡು ಪೀಸ್ ಬೆಣ್ಣೆ ಪಾಡ್ಗ ಬಟರ್ ಪಾಡ್ಗ ಎಕಡೆ ಒಂದು ತುಂಡು ಪಾಡ್ದಿಂದ ಪಂಡ ಅಡಿ ಪತ್ತುಂಡು ಇತ್ತ ಕೂಡ ಸ್ಲೈಸ್ ಲೆಕ್ಕ ಮಲ್ತದ್ದು ಲೈಟ್ ಅಡೇಗೆ ಚೂಚೂರು ಪಾರ್ದು ಬಿಡ್ತಾವು ಅಡೇಗೆ ಕರಗದು ಹೋಪುಂಡು ಬೆಣ್ಣೆ ಓಕೆ ಏತು ಬೆಣ್ಣೆ ಪಾಡುವಾರ ಆತು ನಿಕ್ಕಲಿಗೆ ತಂದೂರಿ ಸಾಫ್ಟ್ ಬರ್ಪುಂಡು ಓಕೆ ಒಂಜಿ ಪಾಡ್ಗ ಬೊಕ್ಕ ಕೋರಿದ ಮೇಲುಲ್ಲ ಪಾಡೋಡು ಇಂಚ ಕೋರಿದ ಮೇಲು ಇಂಚ ತುಂಡು ತುಂಡು ಪಾರ್ದು ಬಿಡೋಡು ಅಪ್ಪಕ್ಕ ನಿಕ್ಕಲಿಗೆ ಕೋರಿದ ಸ್ಕಿನ್ ತಿನ್ನಾಗ ಸಾಫ್ಟ್ ಹಾಕೊಂಡು ಎರೆಗೆ ಕೂಡ ಸ್ಕಿನ್ ಇಷ್ಟಜ್ಜಿ ಅವೇನು ತಿರೋದಿಲ್ಲ ನಮ್ಮಲ್ಲ ತಿನ್ನಿಯರೆ ಓಕೆ ಇತ್ತ ನಮ್ಮ ದಾದಲ್ ಕೊಡು ಗೊತ್ತುನ್ನೆ ನಾನು ಅಡೇಗೆ ಒಂದಿದಲ್ಲ ಮುಚ್ಚಿದು ದೀವೋಡು ಅಂತ ಪೊರ್ತಾದ ಬೊಕ್ಕ ನಮ್ಮ ಬರಕ್ಕ ತೂಕ ದಾದಾಪು ಓಕೆ ಓಕೆ ಇತ್ತ ಲಾಸ್ಟ್ಗೆ ನೆಕ್ ಕೊತ್ತಂಬರಿ ಸೊಪ್ಪು ಓಕೆ ಬಿಕ್ಕದು ಬಿಡ್ಕ ಲೈಟ್ ಇಡು ಅಡೇಗೆ ಜೊತೊಂದು ಪಡು ನಾವು ಅಂತ ಪೊರ್ತಾದು ಬರ್ಕ ನಮ್ಮ ಇತ್ತೆ ನೆಕ್ ನೆಯ್ಲ ಪಾಡ್ಗ ಓ ಬ್ರ್ಯಾಂಡ್ ಗೊತ್ತುಂಡೆ ಶಕ್ತಿ ಬ್ರ್ಯಾಂಡ್ ಉಂಡು ಮಲೇಷ್ಯಾದ ಓಕೆ ಇತ್ತೆ ನಮ್ಮ ಒಂದು ಶಕ್ತಿ ನೆಯ್ಲ್ ನೆಕ್ ಪಾಡ್ಗ ಕೋರಿದ ಮೇಲ್ಗೆ ಪಾಡ್ಗ ಇದು ಬೆಚ್ಚಾನಾಗ ಕರಗುಂಡು ಭಾರಿ ಒಂಜಿ ಪರಿಮಳ ನಮ್ಮ ನಂದಿನಿ ನೆಯ್ಯಿ ಎಂಚಂಡು ಊರ್ದ ನಂದಿನಿ ತುಪ್ಪ ಸೇಮ್ ಅಂಚೆನೆ ಉಂಡು ತುಯ್ಯರೆಲ್ಲ ತುಲೆ ತುಪ್ಪಿಡು ತುಲೆ ಏತು ಶೋಕುಂಡು ತುಲೆ ಈತು ಮಲ್ಲ ಇತ್ತೆ ನಮ್ಮ ನೆಕ್ಲ ಪಾಡ್ಗ ಇಂಚೆನೆ ಇದು ನೆಯ್ಯಿ ಬೆಣ್ಣೆ ಪುರ ಪಾಂಡನೆ ಕೋರಿ ಎಡ್ಡೆ ತಂದೂರಿ ಎಡ್ಡೆ ಉಂಡು ನಮ್ಮ ಒಂದೇ ತಕ್ಕಳು ಪುರ ಹೋಟೆಲ್ ತಕ್ಕಳು ಪುರ ಬ್ರಷ್ ಇಡು ಇಂಚ ತೊಡೆ ಪುನತೆ ನಮಕು ಬ್ರಷ್ ಇಡು ಪುರ ತೊಡೆ ಪುನತ್ ತಾಕತ್ ಪುನಃ ತಾಳ್ಮೆ ಇಂಚಿ ಓಕೆ ಇಂಚ ದೀಕ ಓಕೆ ನೆಟ್ಟೆ ಇಂಚನೆ ಬೇಯೊಂದು ಪಡು ಯಾವ ಇತ್ತೆ ನಮ್ಮ ನೆಕ್ಕೊಂಜಿ ಇಂಚ ಒಂಜಿ ಗುಂಡಿದ ಬಾಜನ ಇಂಚ ಮುಚ್ಚಿದಿದ್ದಿಲ್ಲೇ ಒಂದು ತಂದೂರಿದ್ದನೆ ಬಾಜನ ಓಕೆ ಗಾಳಿ ಪೋವಂದಿಲ್ಲಕ್ಕ ಬೇಯಡ್ ಒಕ್ಕ ಒಕ್ಕ ಕೊಯ್ ಓಕೆ ಬಲೆ ಇತ್ತೆ ನಮ್ಮ ದಾದನ ತೂಕ ಒಂಚೂರು ಅಡಿಪತ್ತದಿಲ್ಲ ಕಪ್ಕೊಂಡು ಬಲೆ ಓಪನ್ ಮಾಡ್ತುಗ ಬಲೆ ಎಲ್ಲ ತೂದು ಫೋಟೋ ಇಡ್ತೀನಿ ನಾನು ರಾಜನ ತೂದು ಇವಳೆ ಇಂಚಂದೆ ಇಂಚ ಪತ್ತನ್ನ ಮಾತ್ರ ತಂದೂರಿ ಹಾಪಿ ಇಂಚಿನ ಹಾಕುಜಿ ಎಲ್ಲ ಕಪ್ಪಾತ ನೋಡ್ಕೊಚ್ಚಿ ಕಪ್ಪಣ್ಣನೆ ತಂದೂರಿ ಹಾಕೋನು ಇಂಥವನ್ನೇನು ಉಲ್ಟ ಮಲ್ತುದು ಪಾಡೋಡು ಅವೇ ಮಲ್ಲ ಬೇಲೆ ಇಂತಲೇ ನಿಂಚ ಅವರ ಫುಲ್ ರೌಂಡ್ ಪಾಡ್ಗ ಓಕೆ ಉದುಪ್ಪಾಡು ಒಂದು ಅಂಚೆನೆ ಗ್ರೇವಿಲ ಕಾಪುಂಡು ಕೋರಿ ಮಾತ್ರ ನಮ್ಮ ಟರ್ನ್ ಮಲ್ಪುನು ಯಾ ಅಂತಲೇ ಓಕೆ ಹಾಂ ಓಕೆ ಇತ್ತೆ ತುಲೆ ಒಂಚೂರು ಲೈಟ್ ಇಡೋದು ಆತಂದುಲೆ ಇಂಚೆನೆ ಅವಡು
ಒಂದು ಮಸಾಲೆ ಪೂರನೆತ್ತೆ ಮೇಲ್ಗೆ ಪಾಡ್ಗ ಓಕೆ ಒಂದು ಸ್ಪೆಷಲ್ ನಿಕುಲರ ಮಲ್ತು ತೂಲೆ ಏತು ಶೋಕ್ ಹಾಕೊಂಡು ತೂಲೆ ಪೂರ ಮೂಲ್ ಬತ್ತು ತಕ್ಕತಿರುತ್ತೆ ಓಕೆ ಇತ್ತೆ ಕುಡ ನಮ್ಮ ಉಲ್ಟ ಮಲ್ತದ್ದು ಬಕ್ಕ ಕುಡ ಮುಚ್ಚಿದ್ದೀಕ ಓಕೆ ಮುಚ್ಚಿಗ ಮುಚ್ಚಿದ್ಲಿಕ್ಕ ನನ್ನ ಕೂಡ ಒಂಜಿ 10 ನಿಮಿಷ ಬಿಟ್ಟು ಬರ್ಕ ಕೊತ್ತಂಬರಿ ಸೊಪ್ಪು ಬಿರ್ಕುಗ ಓಕೆ ತೂಲೆ ಹರಿ ತಂದೂರಿ ರಡ್ಡಿ ತೂಲೆ ಏತು ಶೋಕ್ ಆತುಂದು ತಂದೂರಿ ಏತು ಶೋಕ್ ಆತುಂದುಲೆ ಎಂದು ಸ್ಪೆಷಲ್ ಎಣ್ಣನೆಂದು ಸ್ಪೆಷಲ್ ಹರಿ ತಂದೂರಿ ಯಾನೇ ಕಂಡು ಬತ್ತದಿನ ಬಾರಿ ಶೋಕ್ ಆತುಂದು ತೂಲೆ ತಂದೂರಿ ರೆಡಿ ಆತನು ತೂಲೆ ಹರಿ ತಂದೂರಿ ಪರಿಮಳ ಮಾತ್ರ ಬರ್ಪುಂಡು ಸೂಪರ್ ಅದು ಪುಂದೇನು ವ್ಯಾನ್ ನಮ್ಮ ಇತ್ತ ಟೇಸ್ಟ್ ಮಲ್ಪುಗ ಒಂತೆ ಪುರ್ತಾದು ಓಕೆ ಪಟ್ಟಾಂಡು ಚಿಕನ್ ಟೇಸ್ಟ್ ಮಲ್ಪುಗ ತಂದೂರಿ ಪೂರ ಸಾರಿ ಇಲ್ಲದ ಸೂಪರ್ ಆತದು ಒಂದೊಂಥರ ಡಿಫ್ರೆಂಟ್ ಖಾಲಿ ಮಸಾಲೆ ಇತ್ತದು ಉಪ್ಪುಂಡು ತಂದೂರಿ ಡ್ರೈ ತಂದೂರಿ ಅತ್ತು